ಇನಿ ಆಫ್ಟರ್ ಲಾಂಗ್ ಟೈಮ್ ಅಮ್ಮನಟ್ಟು ಒಂಜಿ ರೆಸಿಪಿದ ಒಂಜಿ ವಿಡಿಯೋ ಮಂತೊಂದಿಲ್ಲೆ. family guys good morning ಮಾತರೆಗ್ಲ ಇನಿ ಆಫ್ಟರ್ ಲಾಂಗ್ ಟೈಮ್ ಅಮ್ಮನಟ್ಟು ಒಂಜಿ ರೆಸಿಪಿದ ಒಂಜಿ ವಿಡಿಯೋ ಮಂತೊಂದಿಲ್ಲೆ. ಇತ್ತದ ಟೈಮ್ ಪಂಡ ಆಟಿ ಟೈಮ್ ಅತ ಇತ್ತೆ ಇದಕ್ಕೋಸ್ಕರ ಒಂಜಿ ಯೂಸ್ಫುಲ್ ಹಾಕೊಂಡು ಮಸ್ತ್ ಜನಕ್ಕೆ ಈ ರೆಸಿಪಿ ಮಸ್ತ್ ಜನಕ್ಕೆ ಗೊತ್ತುಪ್ಪುಂಡು ನಮ್ಮ ತುಳುನಾಡ್ದಕಲೆಗ್ ಎರೆ ಮಾತ ಗೊತ್ತಿಜ್ಜಿ ಅಕಲ್ ನಮ್ಮ ವಿಡಿಯೋ ಅಂತದ್ದು ಮಲ್ಪುಲೆ ಇಲ್ಲಡುವರ ಟ್ರೈ ಮನ್ಪುಲೆ ಮಸ್ತ್ ಎಡ್ಡೆ. ಸರಿ ಗೈಸ್ ಇನ್ನಿತ ವಿಡಿಯೋ ನಂಗೆ ಸ್ಟಾರ್ಟ್ ಮಾಡ್ಕೊಡ್ದು ನಿಕಲ್ ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತಿ ಜರಡ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಗೈಸ್. ಸರಿ ಅಪ್ಪ ನಮ್ಮತ್ತೆ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಎಸ್ ಇನಿ ನಮ್ಮ ದಾದ ರೆಸಿಪಿ ಮಲ್ತೊಂದುಲ್ಲ ಪಂಡ ಒಂಜಿ ತೊಜಂಕಲ ಬೋಲೆಲ್ಲ ಮಲ್ತೊಂದುಲ್ಲ ಅಮ್ಮ ಬಲ್ಲೆ ತೊಜಂಕದ ನಮ್ಮ ಈ ಟೈಮ್ ಮಲ್ಪೊಂದು ದುಂಬುಡು ಮಾಡ್ಕೊಂಡು ಆಟಿದು ಅವು ಎಂಟೆಗೆ ತಿನ್ನಂದ ಆಟಿದ ಟೈಮ್ ನಮ್ಮ ದಕ್ಲಿಗ್ದ ಕೆಲವು ಸಿಟಿ ದಕ್ಲಿಗ್ದಾದಲ್ಲಿ ಗೊತ್ತಿಬ್ಬಾದ ನಮ್ಮ ಗೊತ್ತಿತ್ತು ನಮ್ಗೆ ಸ್ವಲ್ಪ ಒಂದು ಬರೋದು ಅವೇನು ಹೊರಿಕೊಂಡು ಹೋದೆ ಆತಿ ಬಕ್ಕ ತೊಜಂಕದಿಂದ ನಮ್ಮದೇ ದೇಹದವರ ಐತಿನ ಎಲ್ಲ ಕಶ್ಮಲ ಐತಿನ ಅವು ಪೂರ ಕ್ಲೀನ್ ಆಪುಂಡು ದಾಲ ಕುಜ್ಜಲ್ ಇತ್ತಂಡ ಪಂಡ್ರ ಕೆಲವರಿಗೆ ಹಿಂಗೆ ಕುಜ್ಜಲ್ ಬೋದುಪ್ಪುಂಡು ನಮ್ಮ ಬಂಜಿದುಲೈ ಸೊ ನಮ್ಮ ತೊಜಂಕ್ ತಿಂಡಾಡ ಕ್ಲೀನ್ ಆಪುಂಡು ಬೊಕ್ಕ ತೊಜಂಕ್ ಈ ಟೈಮ್ ಇಡೇ ಆಪಿನೈತೆ ಜಾಸ್ತಿ ಆದ ಬಸ್ಸದ ಟೈಮ್ ಇಡು ಆಟದ ಟೈಮ್ ಇಡು ಜಾಸ್ತಿ ಆದ ತೊಜಂಕ್ ಆಪಿನ ಬೊಕ್ಕ ಬಾಕಿದ ಟೈಮ್ ಇಡು ನಮ್ಗೆ ತಿಕ್ಕುಜಿ ಈವನ್ ಪಂಡ ನಮ್ಮ ಇಲ್ಲದೆ ದೊಡ್ಡ ಮಸ್ತ್ ತೊಜಂಕ್ ಇತ್ತಂದ್ರೆ ಇದು ಎಂಚಾತನ್ ಬಡ ಮಾತು ಬತ್ ತೊಜಂಕ್ ಕೊನಪೇರು ಪಂಡ ನಮ್ಮ ಊರುಡ ಒಂಜಿ ಬಾರಿ ಸ್ಪೆಷಲ್ ಗೈಸ್ ಒಂಜಿ ಆಟಿದ ಒಂಜಿ ದಿನ ಅದೇ ಆ ಟೈಮ್ ಪೂರ ಈ ರೆಸಿಪಿ ಪೂರ ಪಾಡ್ಬೇರು ಸೊ ಅಪ್ಪಣ ನಾವು ಜಾಸ್ತಿ ಪಾಕದಂದೆ ಅಮ್ಮ ಪನ್ಪೇರಿ ಎಂಚಿನ ಮತ್ತ ಬೋರ್ಡು ಅಂತ ಬಂದು ತೊಜಂಕಗ್ಲ ಬೋಲೆಗ್ಲ ಸೊ ತೂಲೆ ತೂದು ನಿಕುಲ್ಲ ಎಲ್ಲ ಮನ್ಪ್ಲೆ ಇದಮ್ಮ ರೆಡಿ ಉಳ್ಳರತೆ ಎಸ್ ಪನ್ನೆಮ್ಮ ದಾದ ಮತ್ತ ಬೋರ್ಡು ಅಂತ ಪನ್ನಿ ಫಸ್ಟ್ ಬೋಲೆ ಒಂದು ತೊಜಂಕ್ ಒಂಜೀತ್ ಮುಂಚೆ ಒಂದು ದೆಕ್ಕುನ ಅಭ್ಯಾಸ ಅಂದು ದಪಂಡ ಅವು ನರಕ್ಕಾದಿಪ್ಪುಂಡು ಗೈಸ್ ಅದಕ್ಕೋಸ್ಕರ ದೆಕ್ಕು ಏರಮ್ಮ ಈ ಫಲ ಕಡಲೆಬೇಳೆ ಒಂದು ಉದ್ದಿನ ಬೇಳೆ ಒಂದು ಸ್ವಲ್ಪ ಹರಿ ಹರಿಯವು ಹರಿ ಚೂರು ಬೆಲ್ಲ ಚೂರು ಜೀರಿಗೆ ಕೊತ್ತಂಬರಿ ಪುಳಿ ಚೂರು ಬೆಲ್ಲ ಸೊ ಈತೆ ಗೈಸ್ ನಾರ್ಮಲ್ ಅದು ಮಾತ್ರ ಉಳ್ಳಡ್ಲ ಉಪ್ಪುಂಡು ನೀರುಳ್ಳಿಲ ಬೆಳ್ಳುಳ್ಳಿಲ ಸೊ ಒಂಜಿ ನೀರುಳ್ಳಿ ಮೂರ್ದಿತ ಒಂಜಿ ರಡ್ಡಾರಿ ಬೆಳ್ಳುಳ್ಳಿ ಆತೆ ತಿಲೆ ಗೈಸ್ ಈತ ಐಟಮ್ ಬೋಡು ಬೋಲೆ ತೊಜಂಕ್ ಅಂತ ಬೊಕ್ಕ ನೀರುಳ್ಳಿ ಬೆಳ್ಳುಳ್ಳಿ ಮುಂಚಿ ಕಡಲೆಬೇಳೆ ಉರ್ದು ಬೇಳೆ ಒಂತಾರಿ ಕೊತ್ತಂಬರಿ ಜೀರಿಗೆ ಬೆಲ್ಲ ಹುಳಿ ಈತೆ ಸುರುಕು ಬನಲೆಗೆ ತುಲಿ ಗೈಸ್ ಒಂತ ಎಣ್ಣೆ ಮಾಡೊಂದಿರಮ್ಮ ನನ್ನತ್ತೆ ಮುಂಚಿ ಕಡಲೆಬೇಳೆ ಉರ್ದು ಬೇಳೆ ಬೋಳಂತಾರಿ ಇದನ್ನು ಪಾರ್ದಲ್ಲ ಆಯ್ತು ಮಂತದ್ದು ಫಸ್ಟ್ ಫ್ರೈ ಮಾಡ್ಕೊಡು ನನತ್ತೆ ಒರೆ ದಿನ ಐಟಮ್ ಅಂತ ಪಾರ್ದು ಕೊತ್ಕೊಡು ಜೀರಿಗೆಲ್ಲ ಕೊತ್ತಂಬರಿಲ್ಲ ಹೊರದಿತ್ತನತ್ತೆ ಅವೇನಂತ ಪಾರ್ದು ಫ್ರೈ ಮಾಡ್ಕೊಡು ಪೂರ ಐಟಮ್ ಒಂದು ಪೂರ ಒಂಜಿ ಫ್ರೈ ಮಾಡ್ತಾಂಡು ನನ್ನತ್ತೆ ತೊಜಂಕಲ್ನ ಬೋಲೆಲ್ಲ ಶೋಕ್ ಅಂತಮ್ಮ ವಾಶ್ ಮಾಡ್ತೊಂಡೇರು ನನ್ನತ್ತೆ ಒಂದೇನ ಕುಕ್ಕರ್ ಹಿಡ್ದೀಕನಮ್ಮ ಎತ್ ಸಿಟಿ ಬೋಡವಮ್ಮ ಒಂಜಿ ಸಿಟಿ ಯಾವು ಕೊಂಚ ಉಪ್ಪು ಪಾಡ್ದೆ ಎಸ್ ಉಪ್ಪು ಪಾಡ್ದು ಬೇರೆ ದೀಕ ಒಂಜಿ ಸಿಟಿ ಯಾವಡು ತನೆಟ ಕಪ್ಪುಗನಮ್ಮ ಮುಂದೆ ಮಸ್ತ್ ಜನ ಎಂತಾರದೆ ಗೈಸ್ ದಾನೆ ಅಮ್ಮ ಫಸ್ಟ್ ಚಾನಲ್ ಒಂದು ಉಪ್ಪನಾಗ ಏನಂದಪ್ಪಾರು ಅಮ್ಮ ರೆಗ್ಯುಲರ್ ಆಗಿ ಬರೋದಕ್ಕೆ ನಮ್ಮ ವಿಡಿಯೋಡು ಬಟ್ ಇತ್ತೆ ಒಂತ ಎಂಕ್ಲಿಗೆ ಗಂಟಲಲ್ಲಿ ಕಿಚಿ ಕಿಚಿ ಪೂರ ಸ್ಟಾರ್ಟ್ ಆಯ್ತು ನಮಗೆ ಅಂಚ ಒಂತ ಇನ್ಫೆಕ್ಷನ್ ಉಂಡು ಅಂಚ ಅದು ಅಮ್ಮ ಜಾಸ್ತಿ ಅದು ವಿಡಿಯೋಸ್ ಬರೋದಿದ್ದೇರು ಈಗ ಮಸ್ತ್ ಜನಕ್ಕೆ ಏನಂತಾರೆ ಅಮ್ಮನೊಟ್ಟು ವಿಡಿಯೋಸ್ ಮಂಪ್ಲೆ ಲೈಕ್ ಹಾಕೊಂಡು ಬರ್ ಬನೋಂತಾರೆ ಸೊ ರೀಸನ್ ಮೇನ್ ರೀಸನ್ ಅದೇ ಗೈಸ್ ಪಾತಿರ್ನಾಗ ತೆಮ್ಮಪುರ ಬರ್ಕೊಂಡು ಅಂಚ ಅದು ಒಂತೆ ವಿಡಿಯೋಸ್ ಒಂಚೂರು ದೂರ ಇಲ್ಲೇ ರಾತೆ ಅವಾಗ ಅಲ್ಲಿ ಜಾಂಡಲ ಇನ್ನಿತ ವಿಡಿಯೋಗೆ ಆರು ಬಂಡೇರು ಬರ್ತಾ ಬಂದು ಒಂದು ತೋಜಾಗ ರೆಸಿಪಿ ತೋಜಾಗ ನಮ್ಮ ಮಕ್ಕಳಿಗೆ ಒಂದು ಹೆಲ್ಪ್ ನಮ್ಮ ಮೇನ್ ಚಾನಲ್ ಉದ್ದೇಶ ಎಲ್ಲ ಅವೇ ಗೈಸ್ ನನ್ನೂರಿಗೆ ಒಂಚೂರು ಹೆಲ್ಪ್ ಆಗೋಡು ಅಂತ ಆತೆ ಅವೇ ಅಮ್ಮ ಬಂಡೇರು ಇತ್ತೆ ಇರೆಗ್ ಏನ್ಬಿಲ್ ಪನ್ನೊಂದಿಲ್ಲ ಇರೇ ಗೊತ್ತಾಗ್ಬಿಂಡ ಅವೇ ಸಾನ್ವಿಗೆ
ನಾನು ನೆಕ್ಸ್ಟ್ ಜನರೇಷನ್ ಜೋಕ್ಲಿಗೆ ಎಂಕಲ್ ಪಂಡಿ ಜೊತೆ ಎಂಚ ಗೊತ್ತಾಪಿನಿ ಒಂದು ಪುರ ಅನ್ಪಂದೆ ಸೊ ಅದಕ್ಕೋಸ್ಕರ ನಮ್ಮ ನನದ ಜೋಕ್ಲೆಗ್ಲ ಈ ಒಂಜಿ ದುಂಬು ಮತ್ತು ಅಂತಿನ ಅಟಿಲಿನ ಪುರ ಪಂದು ಕೊರೋಡು ನಮ್ಮ ದದನ್ ಪೇರು ದುಂಬುದ ಇನ್ನೇನು ಪೇರು ಮೈಕ್ ಕಟ್ಟು ಅದೇ ದುಂಬುದ ಕಟ್ಟನ್ನು ಹೊರತೊಂದು ಪಿಲಕ ಹಾಕೊಂಡು ನಮ್ಮ ಮೈಕ್ ಸ್ಟಾರ್ಟ್ ಅಂತಾಗ ಎಂಚ ಇತ ನೀರಪ್ಪ ತೊಜೆಂಕಲ ಬೋಲೆಲ್ಲ ಬೇಯಡತೆ ತೊಜೆಂಕಲ ಬೋಲೆಲ್ಲ ಬೇಯೊಂದು ಗೈಸ್ ನನ್ನತ್ತೆ ಅಮ್ಮ ಪೂರ ಸಾಮಾನನ್ನ ಫ್ರೈ ಮಾಡ್ತಿದ್ದಿರತ್ತೆ ಐಕೊಂತ ತಾರಾಯಿ ಪಾಡ್ದ ಅರ್ಧ ಗಡಿತ ಆತ ತಾರಾಯಿ ಅರ್ಧ ಗಡಿತ ತಾರಾಯಿ ಬೊಕ ಪುಳಿನ ಆ್ಯಡ್ ಮಂತ ಬೊಕ ಬೆಲ್ಲ ಈತೇನೆ ನಮ್ಮ ಶೋಪ್ ಮಂತದ ಪುಡಿ ಪುಡಿ ಕಡೆಯೋಡು ಮಸ್ತ್ ನೀರ್ಲ ಆರಬಲ್ಲಿ ಕಸಿ ಕಸಿ ಟೈಪ್ ಆರಬಲ್ಲಿ ಪುಡಿ ಪುಡಿ ಅದು ಕಡೆಯೋಡು ಎಂಕಲ್ನ ತೊಜೆಂಕಲ್ನ ಬೋಲೆಲ್ಲ ಬೇಯ್ತಾನಾಗ ಕರೆಕ್ಟ್ ಆಂಡ್ ಸಣ್ಣಲೆಲ್ಲ ಕೇರು ಹಾಯ್ ಮಂತ್ಲಿ ಸಾನ್ವಿ ಹಾಯ್ ಮಂತ್ಲಿ ನಮಸ್ಕಾರ ಮಂತ್ಲಿ ನಮಸ್ಕಾರ ನಮಸ್ತೆ ಇಂಚ ಸಾನ್ವಿ ನಮಸ್ತೆ ನಮಸ್ತೆ ಮಂತ್ಲಿ ಸಾನ್ವಿ ನಮಸ್ತೆ ನಮಸ್ತೆ ಇಂಚ ನಮ್ಮ ಗೈಸ್ ನಕ್ಲಿ ನಮಸ್ತೆ ಅಂತ್ಲಿ ನಮಸ್ತೆ ಇಂಚ ಮಂತ್ಲಿ ನಮಸ್ತೆ ಅಂತ್ಲಿ ಬಂಗಾರು ಬಂಗಾರು ದೊಡ್ಡದು ತಂದಿ ಬಾಬದ ನಮಸ್ತೆ ಅಂತ್ಲಿ ನಮಸ್ತೆ ನಮಸ್ತೆ ನಮಸ್ಕಾರ ನಮಸ್ಕಾರ ಆಗ್ಲೇ ಕಲ್ಲಟ್ಟು ಬಂದು ಕಜಂಕ್ಲ ಬೋಲೆಲ್ಲ ಕಜಿ ಮಾಡ್ತಾರೆ ಬರ್ತೀನಿ ಅದೇ ಅದೇ ಸಾನ್ವಿ ಅದೇ ತಾತಿ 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 ಬಿಟ್ಟಿಡು ತುಲೆಗೈದು ಮೂಲಿತ್ತೆ ಪೊಡಿ ಪೊಡಿ ಕಡೆದು ಆತಂದ್ರೆ ಈಗ ಅಮ್ಮ ಆಲ್ರೆಡಿ ಎಣ್ಣೆ ದೀತೇರು ಒಗ್ಗರಣೆ ದಿ ಓಡತ್ತೆ ಗೈತಕ್ಕೆ ಸಾಸಿವೆ ಬೆಳ್ಳುಳ್ಳಿ ಅಂತಾನೆ ಹುರಿದು ಬೇಳೆ ಅದೇನು ಪಾಡೋದಿಲ್ಲ ನಾರ್ಮಲ್ ನಮ್ಮ ಎಂಚ ಒಗ್ಗರಣೆ ದೀಪ ಅನಿಸ್ತೀನಿ ಸೇಮ್ ಸ್ವಲ್ಪ ದೊಡ್ಡದಾದ ಕುಂತಲ್ಲಿ ಅದು ನಾನು ನಮ್ಮಮ್ಮ ಪುಲ್ ನೀರುಳ್ಳಿ ಬಾಡಿ ಇರುತ್ತೆ ಅಮ್ಮ ಅಂಚೋಕ್ ಮಂತು ಫ್ರೈ ಮಾಡ್ತಾ ನೋಡಿ ಬಂದಿರುತ್ತೆ ನೀರುಳ್ಳಿ ಪೂರ ಫ್ರೈ ಆ್ಯಂಡ್ ಗೈದಿತ್ತೆ ಅಮ್ಮ ಐಕ್ ಅರೆಪ್ಪು ಕಡೆದೀತಿನ ಅರೆಪ್ಪು ಉಂಡತೆ ಪೊಡಿ ಪೊಡಿ ಅರೆಪ್ಪು ಅವೆಂತ ಪಾಡುವೇರು ಗೈದಿತ್ತೆ ಅರೆಪ್ಪು ಪಾಡಾಡತೆ ಒಂಚೂರು ಫ್ರೈ ಮಾಡ್ತೇರು ಫ್ರೈ ಮಾಡ್ತಿ ಬೊಕ್ಕ ನಮ್ಮ ಬೇಯರ್ದು ಇದುಪ್ಪತೆ ಓ ತೊಜೆಂಕಲ ಬೋಲೆಲ್ಲ ಯಾಕೆ ನೀರು ಉಪ್ಪುಣತೆ ಆ ನೀರನ್ನು ಆಯ್ಕೆ ಪಾಡ್ದು ಕುಡವಂತೆ ಲಾಯ್ಕ್ ಮಂತದ್ದು ಫ್ರೈ ಮಾಡ್ತ ನೋಡು ನಮ್ಮ ಫ್ರೈ ಮಾಡ್ತಂದಿಲ್ಲ ಬಿಸಿದ ಅದು ಪೊಡಿ ಇರೋದು ಪುಡಿ ಬುಡಿ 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 ಫ್ರೈ ಮಾಡ್ಕೋರಿ ಬಿಚ್ಚು ಬೆಚ್ಚದೆವು ಬೆಚ್ಚ ತೂಕುಂಟೆನಿಗೆ ಬೆಚ್ಚತೆ ತುಲೆಗಾಯ್ದಿತ್ತೆ ಬೋಲೆಲ್ಲ ತೊಜಂಕ್ಲ ಪಾರ್ದು ಅವೇನು ಮಿಕ್ಸ್ ಮಾಡ್ತಂದಿಲ್ಲೇರಿ ಒಂದೊಂದು 8 ನಿಮಿಷ ಇಂಚೆ ನಿಮಗ ಪೊಡು 5 ನಿಮಿಷ ಆತೆ 5 ನಿಮಿಷ ಆತೆ ಉಪ್ಪು ಪೂರ ತೋನ್ಲೆ ಉಪ್ಪು ಚಪ್ಪು ಎತ್ತಂದ ಪಾಡ್ಲೆ ಗೈಸ್ ಗೈಸ್ ಕಜಪ್ ಪೂರ ರೆಡಿ ಆಂಡ್ ಇದು ಸಾಲೆ ಬರೋದಿಲ್ಲ ಇರ್ತದೆ ಅಮ್ಮ ಬಾ ಬಾ ದೊಡ್ಡ ಬರ್ಕಳಿತ್ತು ಮಮ್ಮ ಪಪ್ಪ ಇದೆ ಅಲ್ಲೇ ಬೋಳಿ ಒಬ್ಬ ತುಜಿಂಕ್ ತುಜಿಂಕ್ ಕೊಳ್ಳಿ ಬರ ಜಳಿಂಕ್ ಇಂಚಡಿ ಬಾಬಾ ಸೂಪರ್ ಮಮ್ಮಿ ಇಂಚ ಸೂಪರ್ ಅದೇ ಸೂಪರ್ ಅದೇ ಅವು ದೊಡ್ಡ ಕೊಳ್ಳಿ ಬನ್ನಿ ದೊಡ್ಡ ಕೊಳ್ಳಿ ಅಮ್ಮ ಕೊಳ್ಳಿ ಅಂಕಲಿದೆ ಶೋಕ್ ಉಂಟು ಗೈಸ್ ಅವರ ಮಂತ್ಲೇ ಟ್ರೈ ಮಾಡ್ಲೇ ಇಲ್ಲ ಈ ರೆಸಿಪಿನ ನಾನು ತೆಂಗುಲ್ಲ ಒಂಜಿ ರಡ್ಡು ರಡ್ಡು ಉಂಪ ಬೊಕ ತೂಕ ಸಾನ್ವಿ ದಾದ ಪೂರ ಒಂಜಿ ಉಪದ್ರ ಪೂರ ಕೊರ್ಪೊನೆಗ್ಲೆಗಂದು ಇಂಥ ವೀಡಿಯೋಡೆ ಪಾಡ್ಮೇನೆ ಸೊ ಎಂಕುಲು ಒಂಜಿ ಜೋರ್ ಬಡ ಆತಂಡು ಆಯ್ತಾ ಕಜಿಪ್ತ ಪರಿಮಳಗೆ ನಾತು ಜೋರ್ ಬಡ ಒಂದು ಸೊ ರಪ್ಪ ಎಂಕುಲು ಒಂಜಿ ಒಂದು ಬೊಕ ತಿಕ್ಕುವ ಗೈಸ್ ನಮ್ಮ ಇಲ್ಲಿ ಫುಲ್ ಅಲ್ಲೋಲ ಕಲ್ಲೋಲ ಆತಂಡು ದಾಯ ಬಂಡ ಫುಲ್ ಇತ್ತೆ ಬರ್ಸದ ಟೈಮ್ ಮತ್ತೆ ಲೀಕೇಜ್ ಪೂರ ಅಲ್ಪ ಅಲ್ಪ ಶುರು ಆತಂಡು ಅಂಚಾದ ಕೆಲವು ಕಡೆ ಫಾಲ್ಟ್ ಇತ್ತು ನಾವೇನು ಪೂರ ಪ್ಯಾಚಪ್ ಮಾಡ್ಕೊಡಿತ್ತು ಅಂಚಾದ ಮಧ್ಯಾಹ್ನ ಮುಟ್ಟ ಬೇಲದ ಕುಳಿತಿರಲಿಲ್ಲದು ಲೈ ಹೆಂಚಾದ ಬೇತ ಕಡೆ ವ್ಲಾಗ್ ಮನ್ಪರ ಆಯ್ತು ಅದಕ್ಕೋಸ್ಕರ ಎಂಕುಲು ರೆಸಿಪಿ ಚೂಸ್ ಮಾಡ್ತೀನಿ ಫುಲ್ ಪ್ಯಾಚ್ ವರ್ಕ್ ಪಾರ್ದೆ ಮೂಲು ಫುಲ್ ಲೀಕೇಜ್ ಬರೋಂದಿತ್ತು ಗೈಸ್ ತಿರ್ತು ಅಂಚಾದ ಫುಲ್ ಪ್ಯಾಚ್ ಮಾಡ್ತೇವೆ ಎನ್ನ ಗಿಡಕ್ಕೂ ಪೂರ ಮೂಲ ಶಿಫ್ಟ್ ಆಯ ದಬಂಡ ಅಲ್ಪ ಫುಲ್ ಪ್ಯಾಚ್ ಮಂದಿರತ್ತೆ ಅದಕ್ಕೋಸ್ಕರ ಒಂಜಿ ದೊಂಬು ಗೊತ್ತಿಲ್ಲ ಗೈಸ್ ಇನಿ ಒಂಚೂರು ಮಸ್ತ್ ದೊಂಬುಂಡು ದಪ್ಪಣ ಒಂಜಿ ಚೂರೇ ಚೂರು ಬರ್ಸ ಇಜ್ಜಿನಿ ದೊಂಬುಂಡು ಎನ್ನ ಗಿಡ ಕೊಲ್ತಲೆ ಒಂಜಿ ದಿನದ ದೊಂಬುಗು ಬಾಡ್ದು ಪೋತಿಲ ಕಾತಂಡೆ ಅದಕ್ಕೆ ಬಯ್ಯಾನ ಒಂಚೂರು ನೀರು ಬಿಡೋಡಾಯ್ತು ಫುಲ್ ಶಿಫ್ಟ್ ಆಂಡ್ ಎನ್ನ ಗಿಡಕಲು ನಾನಂತ ಮುಲ್ತೊಡ್ದೆ ಬಳ್ಳಿನ ಒಂಚೂರು ನೂಲು ಕಟ್ಟದು ಬಳ್ಳಿ ಪೋಪಿಲಕ ಮಲ್ಪೋಡು ಸೊ ರಪ್ಪ ರಪ್ಪ ಒಂಜಿ ಇಲ್ಲ ನನ್ನ ಜೊತೆ ಕ್ಲೀನ್ ಮಲ್ಪೋಡು ಗೈಸ್
ಗೈಸ್ ಕ್ಲೀನಿಂಗ್ ಪೂರ ಆಂಡ್ ಇತ್ತೆ ಫ್ರೆಶ್ ಅಪ್ ಆದ್ ಬತ್ತೆ ಸಾನಿನ ಗೊಬ್ಬಟ್ಟಿಗೆ ನೀನು ತೋಜಾರ ಆಯ್ಜಿ ಬಟ್ ತೂಕ ಇತ್ತೆ ತಿತ್ತದ ಭಜನೆ ಅವನು ಮಾಮನ ಆಲ್ರೆಡಿ ನಿಕುಲ್ ತುಯ್ಯಾರು ಮಂಚ ರಾಜರ್ಲ ಬತ್ತೀರು ರಾಜರ್ಟ ತಿಂಡ್ರೆ ಬತ್ತೊಂಬರ್ರೆ ಬಂದಿತ್ತೆ ನೀನು ಸೊ ಅದು ತಿಂಡ್ರೆ ಬತ್ತೊಂಬೈದರ ಗೊತ್ತಿಜ್ಜಿ ಇತ್ತೆ ಫ್ರೆಶ್ ಅಪ್ ಆದ್ದೆ ಬತ್ತಿನ ಹತ್ರ ಸ್ವರಕ್ಕೆ ಏನೋ ಒಂದಾರ್ನ ಸೊ ಪೋಯಿ ಅಡೆಗೆ ರಾಜರಡೊಂದು ಪಾತಿರ್ದು ಬರ್ಕನಮ್ಮ ರಾಜರು ಬೈದೇರು ತುಲೆ ರಾಜರಿನಿ ಕಾಡಬೋತೇರು ಬಯ್ಯ ಬತ್ತಿ ನೀನು ಅತ್ತೆ ರಾಜರೇ ಇಜ್ಜೇರಿನಿ ಮಧ್ಯಾಹ್ನ ಒಂಜಿ ಎನ್ನದಿತ್ತೆ ಒಂಚೂರು ಅದಾಂಡಲ್ಲ ಒಂಜಿ ಕಂಟೆಂಟ್ ಆ್ಯಡ್ ಮನ್ಪುಗ ಆರ್ನೊಟ್ಟಿಗೆ ಬಂದೆ ಫೈನಲಿ ಬತ್ತಿನ ಆತ್ರ ಗೈಸ್ ಆರು ಆಂಡಲ ಹೋಯ್ತು ಬತ್ತಿನ ಬಲ್ಲಿ ಒಂಜಿ ಲಾಸ್ಟ್ ಎಂಡಿಂಗ್ ಆಂಡಲ ಮಲ್ಪುಗ ನೆನಪುಂಡು ರಾಜರಿಗೆ ಹಂಗೆ ಇಂಚ ಸೇವ್ ಪುರಿಲ ಪಾನಿಪುರಿಲ ತೊಂಬೈದೇರು ಬರ್ಲಾಯ್ಕೊಂಡು ಅಲ್ಲ ಮರಿ ತಿನ್ನಿ ತಂದಿರಿ ತಿಂತಿನ ಇದು ಸಾನಿಲ್ಲ ತೊಂಬೈದ್ವೆ ಬಟ್ ಒಂದು ಫುಡ್ ಜಂಕ್ ಫುಡ್ ಎಡ್ಡೆ ಅತ್ತು ಅಂದು ಜಂಕ್ ಫುಡ್ ಎಡ್ಡೆ ಅದಕ್ಕೋಸ್ಕರ ಅಲ್ಲೆಲ್ಲ ತೊಂಬೈದ್ದಿದೆ ಬಟ್ ಅದು ತೂತೊಳೆಗ್ಲೇನು ರಡ್ ಜನ ಮೂಲ ಕುಲ್ದ ಅಂತ ಬಂದು ಅಂಚ ತಿನ್ನೋಡಿ ಅಭ್ಯಾಸ ಆಗ್ತದಲ್ಲ ಈಗ ಅಂದ ರಸ್ಕ್ ಪುರ ತಿನ್ನೊಂದಿತ್ತಿರದೆ ಅಂಚ ಅದು ಇನ್ನಿಲ್ಲ ಅಲ್ಲಿಗೆ ಅವಿ ಬರ್ಪೆ ಅಡೆಗೆ ಬರ್ತದ ಕುಲ್ ತಿನ್ಪೆ ಬಟ್ ಒಂದು ಕೊರ್ರೆ ಪೋಪು ಜಂಕುಲು ಬೊಡ್ಚಿ ನಿಕುಲ್ ಏರ್ಲ ರೈಸ್ ಐಟಮ್ ಪುರ ಉಲ್ಲ ಪಿದೆ ಇರುತ್ತೇನಲ್ಲ ಮಲ್ಲೇಜ್ ಒಂದಂತ ಅಭ್ಯಾಸ ಹಂಗೆ ಇಡ್ಡೆ ಬಟ್ ಒಂದು ಬೊಡ್ಚಿ ಅದು ಇದು ಏರ್ ಬನ್ನಿ ಫೀಡ್ ಮಮ್ಮಿ ಹೌದಾ ಅಲ್ಲ ಪಾನಿಪುರಿ ಎದುರ್ದಿ ಒಂದ್ ಜಾಸ್ತಿ ಬರ್ತು ಪಾತಾರಲ್ಲ ಹೊಟ್ಟೆ ಬಾಬಂದು ಕೈ ಬರ್ತಿ ಐಕೆ ಒಂದು ಚಮಚ ನೋಡುವ ಮುರ್ಕಾಲಿ ಹೆಂಗಿನ ನೀರು ಪೂರ ಸನಿ ಉಣ ನೀರ್ನ ಪೂರ ಕೇಂದ್ರತಿ ತಿಕೊಂಡು ಮಾರಿ ನನ್ನ ಇಷ್ಟ ಹಿಡಿದು ತಿಂತು ಬಗಂಜಿನಿ ಕಾರಂಡು ಹೊಟ್ಟೆ ಓಡು ಓಡ ಮತ್ತೆ ಅಮ್ಮ ತಿನ್ನಾಗ ಹೇಳ್ತಿದ್ದಾನ ವ್ಯೂವರ್ಸ್ ಒಂಜಿ ಆಸೆ ಆಗೋತಿದ್ದಿ ಪಾನಿಪುರಿ ಅಂಚ ಇನಿ ಅಮ್ಮ ತುಜಂಕ್ ಬೊಕ್ಕ ಬೋಲೆ ಅಂತಿದ್ದಾರೆ ಬಾಬಾ ಸೂಪರ್ ಆತನು ರೆಸಿಪಿ ಪಾಡ್ನಿ ನೀನು ಅಂಚ ಅವೇ ಏರೇನು ಮಧ್ಯಾಹ್ನ ಬರ್ತದೆ ಟೇಸ್ಟ್ ಮನ್ಪಾಗ ಮರ ಬಂದಿತ್ತ ಬಟ್ ಆಯ್ಜಿ ಮುಂದೇನು ಪುರ ಎದುರ್ದಿ ಒಂದು ಜಾಸ್ತಿ ಬೊಟ್ಟು ಪಾತಾರೆ ಆಪುಜಿ ಅಂದೆ ದಾಪಂಡೆ ನಂಗೆ ಕಂಟ್ರೋಲ್ ಆಪುಜಿ ನೇನು ಪುರ ಅವು ಗೊತ್ತುಜ್ಜಿ ಡೆಲಿವರಿ ಆಗೋಕ್ಕ ಜಾಸ್ತಿ ತಿನ್ಕ ಅಂದಾಪಿ ಅಂಚ ಸರಿ ಇನ್ನಿತ ವೀಡಿಯೋನು ಇಡೀಗೆ ಎಂಡ್ ಮನ್ಪುವ ಈ ವಿಡಿಯೋ ಇಷ್ಟ ಆದಿತ್ತು ನನಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಗೈಸ್ ನೆಕ್ಸ್ಟ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಒಂತ ಕಮೆಂಟ್ಸ್ ಇತ್ತೆ ಒಂಚೂರು ರಿಪ್ಲೈ ಒಂತ ಲೇಟ್ ಆವೊಂದುಂಡು ದಾಪಂಡ ಎನ್ನಿಕ್ಲೆಗೆ ಅಂದಾಜು ಅದಪ್ಪು ಒಂಚೂರು ಡಿಲೇ ಆವೊಂದುಂಡು ಒಂತ ರಾಜರಿಜಿನ ಎಂಟಕ್ಕೆ ಏನು ರಿಪ್ಲೈ ಮಂತೊಂದು ಪುರ ಎಂಕ್ ದಾದಾತನ ಮಂಡ ಅಂಚಿಡು ವೀಡಿಯೋಸ್ನ ಮನ್ಪೊಡ ಹಾಪುಂಡು ಅಂಚಿಡು ಎಡಿಟಿಂಗ್ ಮನ್ಪೊಡ ಹಾಪುಂಡು ರಿಪ್ಲೈ ಮನ್ಪರ ಆವೊಂದಿಜ್ಜಿ ಅಂದೆ ಹೇರ್ಲ ಬೇಜಾರು ಮನ್ಪೊಚ್ಚಿ ಬಟ್ ಆ ಕಮೆಂಟ್ಸ್ ಓಪುರ ಬಾಕಿಂಡ ಪೂರೆಕ್ಲೆ ರಿಪ್ಲೈ ಬರ್ಪೆ ಕಮೆಂಟ್ ಮಾಡ್ತಿರ್ತಾರಡ ನೆಕ್ಸ್ಟ್ ಡೇ ಲ ತೂಲೆ ಹಂಗಂತ ರಿಪ್ಲೈ ಕೊಡ್ದುಪ್ಪೆ ನೈಟ್ ಆಂಡಲ ಅಂದ ನೈಟ್ ಜೆಪ್ಪುನ ಗಾಂಡಲ ನಿಕ್ಲೆ ಇನ್ನೊಂದು ಮದ್ದಪ್ಪಂದೆ ಜೆಪ್ಪುವೆ ಒಂಜಿ ಎಂಕೇತ ಆಪುಂಡ ಹತ್ತು ಕಮೆಂಟ್ಸ್ಗೆ ರಿಪ್ಲೈ ಕೊರ್ಪೆ ಸೊ ಏರ್ಲ ಬೇಜಾರು ಮನ್ಪೊಚ್ಚಿ ಇದೇ ಮನೊಂದು ನೆಕ್ಸ್ಟ್ ವ್ಲಾಗ್ ಹಿಡ್ದಿಕ್ಕೋ ಗೈಸ್ ಟಾಟಾ ಬಾಯ್ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ನಯನ ಮೇರ್ಪಾರ್ದಿರ್ ಹಾಯ್ ಇಂಕ್ ಸಾನ್ವಿ ಬಾಬಾ ಪಂಡ ಮಸ್ತ್ ಇಷ್ಟ ಅಂಚನೆ ಇಂಕಿರ್ನ ಮೆಗ್ದಿ ಅಮ್ಮ ಮಾಮಿ ಪಂಡ ಮಸ್ತ್ ಇಷ್ಟ ಇರ್ನ ಪಿನ್ನಿ ಚಿಕ್ಕಿನ ಕಾಮಿಡಿ ಎಡ್ಡೆ ಹಾಕೊಂಡು ಇರ್ನ ಪಪ್ಪನ ಭಜನೆ ಮಾಮಿನ ಸೈಲೆಂಟ್ ನೇಚರ್ ಮಸ್ತ್ ಇಷ್ಟ ಹಾಕೊಂಡು ಎಡ್ಡೆ ಆವಾರ್ಡ್ ನಿಕ್ಲೆಗ್ ಹೋಲ್ ಫ್ಯಾಮಿಲಿಗೆ ಗಾಡ್ ಬ್ಲೆಸ್ ಯು ಆಲ್ ನನಾತೆ ಎಡ್ಡೆ ಆವಾರ್ಡ್ ನಿಕ್ಲೆಗ್ ಎಂದು ಪಾಡ್ದಾರೆ ಸೊ ಥ್ಯಾಂಕ್ ಯು ಸೋ ಮಚ್.